ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮುರಂದ ವೀಡಿಯೋನ ಕಂಟಿನ್ಯೂ ಮಲ್ತೊಂದು ಲೈಡ ಮುಟ್ಟ ನಿಕ್ಕುಲು ವೀಡಿಯೋನ ತೂದಿತ್ತಾರೆ ಪಂಡ ಎನ್ನ ಇಲ್ಲಾಡ್ದ ಮುಲ್ಕಿ ಮುಟ್ಟ ಬತ್ತದ ನೀನು ಎಂಕ್ಲೆನ ಟ್ರೈನ್ದ ವೀಡಿಯೋ ತೂವರ ತಿಕ್ಕೊಂಡು ಟ್ರೈನ್ ಪೂರ ಆಂಡ್ ಎಂಕುಲು ನೊಟ್ಟುಡು ಒಂದು ಅಂಚ ತೂವೊಲಿ ಅಜ್ಜೆಲ್ಲ ಪೊಲ್ಲಿಲು ಒಂದು ಪಾತೆರೊಂದು ಪೂರ ಉಲ್ಲೇರು ಬಲೆ ನಮ್ಮ ಇತ್ತ ಟ್ರೈನ್ದ ವೀಡಿಯೋನ ತೂವಂಬರ್ಕ ಎಂಕುಲ್ಲ ಟ್ರೈನ್ ಕುಯ್ದು ನಾನು ಕಿತ್ತಪತ್ತಿರ ಮತ್ತೊಂಡೆ ಎನ್ನ ಮಂಡಿಗೊಂದು ಸೈಡ್ ಬಂದದ್ದು ಹೋಗ್ತದೆ ಒಂದು ಸೀಟ್ ಮಿತ್ತ ತಾಗದಿತ್ತೇರು ಅವು ಸೀಟ್ ಮುಂದೆ ರಾನ ಕೂಡ್ತಾನೆ ಎಂಕು ನೀಟ್ ಬೇನ ಒಂದಿತ್ತು ಅಂಕುನ ಹೆಚ್ಚು ಏನು ಮಾಡ್ತಾರೆ ಇದೇ ಗಾಂಧಾಪನದ ಏನೆಲ್ಲ ಕಾಗಂಡ ಒಂದು ಉಂಡದಲ್ಲೇ ಕಲಸ್ಕೊಂತದೆ ಅಂತ ಮಾಡ್ತಾರೆ ಅಜ್ಜ ವೀಡನ್ನು ಮಾಡ್ತಾರೆ ಬೋಜಿ ಏನಾರ ಮಾಡ್ತಾರೆ ಬೋಜಿ ಅಂತೆಲ್ಲ ಹೋಗ್ತಿಲ್ಲ ಮಸ್ತ್ ಎಂಜಾಯ್ ನಾಳೆ ಪಾಪ ಇರ ಟ್ರೈನ್ದಾನೆಗೆ ಕೆಲಸ ಮಾಡ್ಕೊಳಕ್ಕಲ್ಲ ಕುಡಿತೇರು ಅಕ್ಕಲು ಎದ್ದೆತ್ತದು ಆಯ್ತು ಪೂರ ಕಾಗ ಇರ್ಬೇಕು ಮೆಡಿಸಿನ್ದಲ್ಲ ಬೋರ್ಡ್ ಅಂದು ಜಿಯಲ್ಲ ಎತ್ತಬೇಕು ಮೆಡಿಸಿನ್ದಲ್ಲ ಬೋರ್ಡ್ ಅಂದು ಕೇಳಿದೇರು ಪಂಡ ಅಕ್ಕ ಟ್ರೈನ್ದ ಒಂದು ಎಟ್ಟೆಪ್ಪನಂತೆ ಕೆಲಸ ಮಾಡ್ಕೊಂಡು ಅಂಚ ಅದು ಟಿ ಸಿಡ ಪಂಪಾಂದೆ ಯಾಕಂದ್ರೆ ಮಲ್ಲೆಚ್ಚಿ ಸರಿಯಾಡು ಅಂಚ ದಾದನ ನಮ್ದೋಡ ಹಾಕೊಂಡು ಎತ್ತಿನ ದಾದನ ಅಂಚ ಎಲ್ಲಿಯೋಡ ಅದು ಪೋಂಡು ಇದಾಡಿನಾಗ ಬರ್ತದೆ ಕೊಂಡುದು ನನಗೆ 5 ನಿಮಿಷ ಎಲ್ಲ ಹತ್ತಿಸಿ ಅಂಚ ಏನಿ ಚೂದೇ ನಾವು ನಾಟಿ ಆದರೆ ಇನ್ನು ನಾವು ಅದಕ್ಕೋಸ್ಕರ ಇಲ್ಲ ಮಟ್ಟಡ ಅದು ಯಾನಿಟ್ಟು ಅಡ್ಡೆ ತಿಂದೆ ಬಣ್ಣದ ಅಡ್ಡೆ ಮಾಡ್ತಿರ್ತಾರೆ ಅಂಚ ಅಡ್ಡೆ ತಿಂದದ್ದು ಕುಲ್ದೋನು ಜನ ಕುಲ್ದೆ ಯಾನಿಟ್ಟ ಕುಲ್ದೆ ನೆಟ್ಟೆ ತಾಗದಿಪ್ಪೇರು ಒಂದು ಸೀಟ್ ಮಾಡ್ತದೆ ಪಂಡ ರೆಡ್ ಸೀಟ್ ಇಪ್ಪುನತೆ ಇನ್ನೇನು ಒಂದು ಸೀಟ್ ಹಂಚಿ ತಾಗಬೇರು ಒಂದು ಸೀಟ್ ಇಂಚಿ ತಾಗ ಜಿಯ ನಮ್ಮ ಮೊಬೈಲ್ ಸಾಹಿತಿಯರ ಕೊಡ್ಚಿಂದ ಕೋಪ ಹಂಚಿತಿರ್ತದೆ ಕೊಲ್ಲಿನ ವೀಡಿಯೋ ಮಾಡ್ಕೊಂಡು ಬೈಯ ನಾವು ಹಾಕೊಂಡು ಇನ್ನೊಂದು ವೀಡಿಯೋ ಮಾಡ್ತಾರೆ ಅಮ್ಮಲ ಕುಳಿತೊಂದಿದ್ದೇವೆ ಪೂರ ಜನ ಸಪ್ಪಾಗಿರ್ತಾರೆ ಕಂಚ ಟ್ರೈನ್ ಕೊಂಡು ನಂಗೆ ನಂಚೇನೆ ಟ್ರೈನ್ ಕೊಂಡು ನಂಗೆ ಗಡಿ ಬಿಡಿ ಆಗ್ಬಿಡೋದು ಒಬ್ಬ ಲಗೇಜ್ ಜಾಸ್ತಿ ಟ್ರೈನ್ ಕಿತ್ತ ಉಂಟು ಅಂಚ ಇನ್ನೊಂದು ಕಿತ್ತ ಅನ್ನೋಂತ ಮಸ್ತ್ ಬೇಜಾರ ಅಣ್ಣ ಹೆಚ್ಚು ಜಪಾಜಿ ಬೇಜಾರ ಚಪ್ಪಾರ ಈಗ ನಕ್ಕಲು ಬೇಜಾರು ಮುಖ ರಿಕ್ಷಾಗಳನ್ನು ಮಂಡಲವೇ ನಾವು ಈ ಕಡೆ ಚಿತ್ರ ಎಲ್ಲ ಬರೋದು ನಮ್ಮನೆಗೆ ಬರುವ ಸ್ವರಕ್ಕೆ ನಮಗೆ ಎಲ್ಲ ಜೋರು ಪಾರ್ಟಿ ಅಂಚ ಎಣ್ಣೆ ಅಂತ ಮಸ್ತ್ ಮಿಸ್ ಮಾಡ್ಕೊಂಡು ನೂರು ರೂಪ ಅಂದ್ಕೊಂಡು ₹100 ಲೆಕ್ಕ ಇರುವ ಅಂಚ ಕಾರ್ಲ ಎಲ್ಲ ಅವನು ಬಚ್ಚಲಿ ಪದಾರ್ಥ ರಿಕ್ಷಾ ಕುಲ್ಲಿನಂತ ಆಗ್ತದೆ ಅಂಚದ ಅದಾನೆ ಜಿಯಲ್ಲ ಮಿಕ್ಕ ತಿಕ್ಕೋದು ಅಂಚೆ ಗಾಲಿಕ್ಕೋದು ಅಂಚ ಯಾನ್ ಕಿಲೋ ಉಂಡೆ ಲೆಕ್ಕಂ ಪೋಯ್ದು ಯಾನೆ ಒರಿ ವ್ಯಾಪಾರ ಆಗ್ತದೆ ನೆನ್ಸಾದ ನಮಗೆ ಗೊತ್ತಿತ್ತು ನಾನು ಈ ಸೀಟಿಗೆ ಏರ್ ಬರ್ತೇನೆ ಹತ್ತಲ್ಲ ಹೊತ್ತಲ್ಲ ಫೋನಲ್ಲಿ ಈ ಜನ ತುಲೆ ಕಲ್ಲು ಬತ್ತ ಇದೆ 100
ಕಾಣಲಕ್ಕದ ವೀಡಿಯೋ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಯಾನ್ ಪಾತೆರೊಂದುಲ್ಲೆ ಆಂಡ ವೀಡಿಯೋ ಎಡಿಟ್ ಮಲ್ಪುನ ಗೊತ್ತಾಂಡ್ ಬಾಲೆ ಬುಲ್ತೊಂದುಂಡು ಏರ್ ನನ್ನ ಬಾಲೆ ಪುರ್ಕಟ್ ಬಾಲೆ ಎತ್ತಿನ ಬುಲ್ತೊಂದುಂಡು ಒಂದು ಹೆಚ್ಚಿನ ಅಂಶ ವಾಯ್ಸ್ ಪೂರ ಬರ್ರ ಬಲ್ಲಿಪ್ಪುಂಡತೆ ಜೋಕುಲ್ನ ಪಂಡ ಬುಲ್ಪುನ ಪೂರ ಐಕ್ಕೋಸ್ಕರ ಯಾನ್ ವಾಯ್ಸ್ ಅವರ್ ಕೊರೊಂದುಲ್ಲೆ ಆ ವೀಡಿಯೋ ಮಲ್ಪುನ ರಂದ ವೀಡಿಯೋಡ್ಲ ಪಂಡೆ ಗೊತ್ತಾಪುಜಿಂದ್ ವೀಡಿಯೋ ಮಲ್ತದ ಆಯ್ ಬೊಕ್ಕ ಎಡಿಟ್ ಪಾಡ್ಬಾರ್ದು ಎಂಕುಲು ವೀಡಿಯೋ ಅಪಾಗ ಏಯ್ನ ಸೌಂಡ್ ಇತ್ತಂಡಲ ಗೊತ್ತಾಪುಂಡು ಅಪಾಗ ಇಂಚ ವಾಯ್ಸ್ ಅವರ್ ಕೊರಡಾಪುಂಡು ಜಿಯಾನ್ ಲಕ್ಕದಿಜೆ ನನ್ನ ಲಕ್ಕೋಡು ಜೆತ್ತಿದೆ ಜಿಯಾನ್ಲ ಬೊಕ ಏನ ಪಂಡ ಇಂಕ್ಲೆ 2 ಜನ ಒಟ್ಟಿಗೆ ಜೆಪ್ಪರಿತ್ತಿನ ಇಟ್ಟ ಹತ್ರ ಆತ ನಿದ್ರೆ ಬರ್ಪುಜಿ ದಾಯೆ ಪಂಡ ಜಿಯಾನ್ಗ್ ಮಸ್ತ್ ಜಾಗ ಬೋಡಿಪ್ಪುಂಡು ಎಂಕ್ ಜಾಗ ಯಾವ ಜತೆ ಅಂಚಾದ್ ಯಾನ್ ಬೇಗ ಲಕ್ಕದ ಕುಲ್ದನ್ ಮೂಲು ಮಂಡೆಗಲೆ ಒಂದು ಸೀಟ್ ಕೊಡ್ತಾನೆ ರೆಡ್ ఉండవు చెప్పారు బియర్లా ఇందులో ఫుల్ సీట్ ఎటు కట్టించి ఎటు నటు కట్టుండదు ಎನ್ನ ಮಂಡೆ ಅವು ಸೀಟ್ ದಾದ ಬಂಡ ಅವು ಇಲ್ಲ ನಡು ಕಟ್టుంಡತೆ ಅವು ಒಂಜಿ ನಂಚಿದೇಕು ಒಂದು ಬೊಕ್ಕುನಿ ನಿಂಚಿದೇಕು ಆಗಾರ ಹಾಕೊಂಡು ಅಂಚದು ಬೂಟು ನನ್ನ ಟ್ರೈನ್ ಟೇಪುಕೊಳ್ಳುన్నారు ಒಂದು ಸೀಟ್ ಒಂದು ಸರಿ ಮಾಡ್ತಾರೆ ಇನ್ನು ಲೇಟ್ ಆಗಿ ಮಸ್ತ್ ಲೇಟ್ ಆಗಿ ಟ್ರೈನ್ ಬಂದಾಗ ಜನ ಪಪ್ಪ ಅವ್ರು ಕಾತುಂಟಿದ್ದಾರೆ ಮತ್ತು ಬೇಗ ಬರ್ತೀನಿ ಪೂರ ಖಾಲಿ ಆಮೇಲೆ ಆರಾಮ್ ಮೋನೆ ಕೂಡ ನೀರು ಪಾಟಿ ಖಾರೆ ಕೂಡ ಬಚ್ಚಿದ ಕೂಡ್ತೇನೆ ಖಾರೆ ಬಚ್ಚಿನ ಪೂರ ನನ್ನ ಬೊಂಬೈ ಮಂಡೆ ಇತ್ತಲೆ ಪಾಂಡ್ ದೆಪ್ಪರಾಯ್ಜಿಂದ ಕೊಪ್ಪೊಂಚಿದ್ದೆ ಬರ್ಬೇರು ಬರ್ಬೇಕು ಪ್ಲಾಟ್ಫಾರ್ಮ್ ಬರ್ತನದ ಊರೊಡ್ದು ಬೊಂಬೈಗೆ ಬತ್ತ ಬತ್ತದೊಂದು ದಿನ ಆಂಡು ವಿಡಿಯೋ ನಾನು ಇನಿ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ದಾದ ಪಂಡ ಒಂದು ವಿಡಿಯೋ ಮಲ್ಪಾರ ಅಂದು ಕೋಡೆ ಬೊಕ್ಕ ಸರ್ಕಸ್ ಬರೋಂದುಲ್ಲೆ ಊರು ಡೆಂಚ ಒಂದಿತ್ತನ ಪಂಡ ಮೊಬೈಲ್ ಬತ್ತೊಂದು ಇಡೀ ತಿರ್ಗು ಒಂದಿತ್ತೆ ಜಾಲ್ಡ್ ಕಂಡೋಡು ಒಂದು ಮೂಲಿತ ತಿರ್ಗಾರ ಆಪುಜತೆ ಒಂಜಿ ಕಡೆ ಕುಲ್ಲೊಂದು ಪಾತೆರಡು ಪಂಡ ಏನ ಪಾತೆರಡು ಒಂದೇ ಆಪುಜ ಅಭ್ಯಾಸ ಆಗಿ ಪೋತೊಂಡು ಇಂಕ ದಾದ ಪಂಡ ಮೊಬೈಲ್ ಬತ್ತೊಂದು ತಿರ್ಗದು ಈತ ಕುಲ್ಲೊಂದು ಪಾತೆರ ಒಂದಿಜ್ಜಿ ಕೋಡೆಲ ಒಂಜಿ ಪತ್ತಿರುವ ವಿಡಿಯೋ ಮಲ್ತೆ ಪಂಡ ಪಾತೆರ್ನ ಒಂಜಿ ವಿಡಿಯೋ ಮಲ್ಪನ ಒಂಜಿ ಆಂಡ ಎಂಕೆ ಸಮ ಕಟ್ಟ ಒಂದಿಜ್ಜಿ ನೀ ಲಂಚೆನೆ ಎಕ್ಕಡ ಕುಲ್ದೆ ನಾನು ಎಂಕ್ ಸಮ ಕಟ್ಟ ಒಂದಿಜ್ಜಿ ವಿಡಿಯೋಗು ಬೊಕ್ಕಿನಪ್ಪ ಪಂಡ ಊರೊಡ್ದು ಬತ್ತದು ಒಂತೆ ದಿನ ವೀಡಿಯೋಸ್ ಪೂರ ದಾಳ ಮಲ್ಪರ ಪೂರ್ತಿಜಿದೆ ಪಂಡ ಹಿಂಗೆ ಮಸ್ತ್ ಊಟ ನೆನಪ ಒಂದಿತ್ತಂಡು ಫ್ಯಾಮಿಲಿದ ಪೂರ ನೆನಪ ಒಂದಿತ್ತಂಡು ಜಿಯಾನಿಗೆ ಲಂಚೇನೆ ನಾನು ಆಯ್ತಕ್ಕೆ ಏನೊಂದಿಲ್ಲ ಮಮ್ಮಿ ನನ್ನ ಯಪ್ಪ ಊರಿಗೆ ಹೋಗುನ್ಗೆ ಅಂಚ ಆಯೇ ನನ್ನ ಫ್ರೆಂಡ್ಸ್ ನಕ್ಲೇನು ನಾಯಿ ಪುಚ್ಚೆ ಕೋರಿಂದ ಇನ್ನು ಮಿಸ್ ಮಲ್ತೊನ್ವೆ ಯಾನು ವೀಡಿಯೋ ಮಲ್ಪುನ ಪಂಡ ಒಂದು ಜಾಳ್ಬೋದು ಕಾಣೆಲ್ಲ ಕುಚ್ಚು ಮಲ್ಪದೆ ವೀಡಿಯೋಗೆ ತಿರ್ಗಾರ ಅಂಚ ಅವು ಮಿಸ್ ಮಲ್ಪೆ ಅಮ್ಮ ನಕ್ಲೇನು ಪುನಃ ಮಿಸ್ ಮಲ್ತೊನ್ವೆ ಮಸ್ತ್ ಬೇಜಾರು ಒಂದಿತ್ತಂಡು ಈ ಸರ್ತಂತು ಪಂಡ ಪ್ರತಿ ಸರ್ತಿಲ ಬೇಜಾರು ಹಾಕೊಂಡು ಈ ಸರ್ತಿ ಒಂಥರ ಮಸ್ತ್ ಬೇಜಾರುಂದೆ ಪನೊಲಿ ಪನ್ಪೆರದೆ ಪೂರ ಊರು ಡಿತಿದ್ದದು ಪೂರ ಜನ ಗುರ್ತು ಬಣ್ಣಾಗ ಒಂಥರ ಬೇಜಾರ್ಲ ಹಾಕೊಂಡು ಏನು ಎಂಚ ಮಾಡೋದಿಲ್ಲ ಗೊತ್ತಾ ಒಂದಿಜ್ಜಿ ಅಂಚ ಹಿಂಗೆ ಅಮ್ಮನಕ್ಲೆಲ್ಲ ಅಂಚೆನ ಅತ್ತೆ ಬೇಜಾರು ಹಾಕೊಂಡು ಆಂಡ ಬೇಜಾರು ಹಾಕೊಂಡು ಪಂದು ನಮ್ಮ ಊರಿಗೆ ಫುಲ್ಲರ್ಲ ಆಪುಜತೆ ಪುನಃ ಬರೋಡೆ ಹಾಕೊಂಡು ಜಿಯಾನ್ ಸ್ಕೂಲು ಪಾಡ್ದಲ್ಲಿ ಬೊಕ್ಕ ಜಿಯಾನ ಹೋಗ ಮೂಲೆ ಪುನಃ ಹಿಡ್ದು ಹತ್ರ ಮೂಲೆ ಬರೋಡೆ ಹಾಕೊಂಡು ಇಜಿನ ಊರು ನಿಮಗೆ ಕುಲ್ಲಾರ ಇದ್ರಿಂದ ಟೆನ್ಷನ್ ಅಂತಿಜ್ಜಿ ಖುಷಿ ಆಯ್ತು ವೀಡಿಯೋಗೆಲ್ಲ ಕಂಟೆಂಟ್ ನಾಡೋಡು ನಿಂತಿಜ್ಜಿ ಮೂರು ಬತ್ತಿ ಬಕ್ಕಿತ್ತೆ ಕಂಟೆಂಟ್ ಪೂರ ನಾಡಾಡ ಹಾಕೊಂಡು ಅಂಚ ಬೊಕ್ಕ ಏನಪ್ಪ ಪಂಡ
ಯಾನ್ ಇವತ್ತು ಮಿಸ್ ಮಾಡ್ತೊಂಡೈತೆ ಅಂಚೆ ನನ್ನ ವೀಡಿಯೋಸ್ನೆಲ್ಲ ಮಸ್ತ್ ಜನ ಮಿಸ್ ಮಾಡ್ತೊಂದಿಲ್ಲ ಗೊತ್ತಾಂಡು ಮುರಂದ ವೀಡಿಯೋ ಕಮೆಂಟ್ ಬತ್ತಿತ್ತಂದ್ರೆ ಅದ ಪಂಡ ಅಕ್ಕ ಊರ್ದ ಪೂರ ವೀಡಿಯೋ ಮುಗ್ಗಿಂಡೆ ಇಂಕಲ್ ಈಗ ಊರ್ದ ವೀಡಿಯೋ ಮಸ್ತ್ ಖುಷಿ ಆಗೊಂದಿತ್ತಂಡ ತೂವಾರ ಅಂದ್ ದಾರ ಅನ್ಪುನಿ ಏತಿ ವೀಡಿಯೋ ಪೂರ ಮಲ್ತೊಂಬತ್ತಿತ್ತೈತೆ ಇಡೇ ಬತ್ತಿ ಬಕ್ಕ ಒಂಜಿ ದಿನ ಬಿಡ್ದು ಒಂಜಿ ದಿನ ಅಂದ್ ವೀಡಿಯೋ ಪಾಡೊಂದಿತ್ತೆ ನಾನು ನಿಕ್ಲೆಗ್ ಬೊಂಬೈದ ವೀಡಿಯೋ ತೂವಾರ ತಿಕ್ಕೊಂಡು ಆಂಡಲ ಏನು ಪನ್ಪೆ ನಿಕ್ಲೆಗ್ ಎಡ್ಡೆ ಕಂಟೆಂಟ್ ಕೊರ್ರ ತೂಪೆ ಆಂಡ ವೀಡಿಯೋಸ್ ಒಂಜಿ ವೇಳೆ ಡೈಲಿ ನೀನು ಪಾಡ್ರೆ ಆಯ್ಜಿಂದಲ್ಲ ಒಂಜಿ ದಿನ ಬಿಡ್ದು ಒಂಜಿ ದಿನ ಪಾಡ್ವೆ ಈ ಟೈಮ್ಡು ಒಂಚೂರು ಬಂಗ ಅವೆಂಕ್ ಡೈಲಿ ವೀಡಿಯೋ ಪೂರ ಮಲ್ಪಾರ ಅಂದ್ ದೇಪಂಡ ಜಿಯಾನೆಲ್ಲ ತೂ ನೋಡಾಪುಂಡು ಒಂದು ಎನ್ನಾಲ ಕ್ಯಾರ್ ಮಲ್ಕೊಡಾಪುಂಡು ಇಲ್ಲದ ಕೆಲಸ ಪೂರ ಇತ್ತನೇ ಇರ್ದಾದ ಆಂಡ ನಿಕುಲ್ ಮಿಸ್ ಮಲ್ಕೊಡ್ಚಿ ಎನ್ನ ವೀಡಿಯೋಸ್ ಏಪ ಬರ್ತಂಡಲ್ಲ ನಿಕುಲ್ ತೂಂದಿಪ್ಪಲೆ ಎಂಚ ಊರ್ದ ವೀಡಿಯೋ ನಿಕುಲ್ ಸಪೋರ್ಟ್ ಮಲ್ತೊಂದಿತ್ತಾರೆ ಪ್ಲೀಸ್ ಅಂಚೆನೆ ಎನ್ನ ಬೊಂಬೈದ ವೀಡಿಯೋಗಳ ನಿಕುಲ ಸಪೋರ್ಟ್ ಇಪ್ಪಡು ಬಂದೆ ಕೇನುವೇನು ತೂಕ ಏನತ್ತೆ ಎಡ್ಡೆ ವೀಡಿಯೋಸ್ ಮಲ್ಪೇಯನು ಬುಕ್ ಏನಪ್ಪ ಪಂಡ ಈ ಸರ್ತಿ ಉಂಡತ್ತೆ ಟ್ರೈನ್ದಲ್ಲಿ ಎಂಕೆ ಹೆಚ್ಚೆ ವೀಡಿಯೋ ಪೂರ ಮಲ್ಪರ ಆದಿತ್ತಿಜಿ ನಿಕ್ಲೆಗೆ ಗೊತ್ತು ಒಂದು ಕಿತಾಪತಿ ಆದಿತ್ತನತ್ತೆ ಎನ್ನೋಡು ಅಂಚ ಟ್ರೈನ್ಲ ಪಂಡೇನು ನಾನು ಮಲ್ಲೋಡ ಆವಡಿತ್ತಂಡು ನನ್ನ ದೃಷ್ಟಿದ ಆಗಣದ ಅದನ್ನ ಎಂಕ್ ಅಂಚ ದಲವಣ್ಣ ಮಸ್ತ್ ಜನ ಟೆನ್ಷನ್ ಇತ್ತನಿಗೆ ಎಂಚ ಅಪ್ಪ ಊರುಗು ಬಾಲೆ ಬತ್ತೂರು ಒಟ್ಟಿಗೆ ಬತ್ತಲ್ಲ ಅಂದ್ ಪಂಡಿಜಿಂದ ಫ್ಯಾಮಿಲಿ ದೊಟ್ಟು ಬರೋಡು ಅದನ್ನ ಕಣ್ಣನಿದೆ ತಾರ್ಪುನ ಅಂಚ ಪುರ ಇಪ್ಪುನತೆ ಏನು ಒಟ್ಟಿಗೆ ಬರ್ತೈತೆ ಅಂಚೆ ಕೆಲವು ಜನಕ್ಕೆ ಪಾಪ ಎಡ್ಡೆ ಮಟ್ಟಿಗೆ ಟೆನ್ಷನ್ ಇಟ್ಕೊಂಡು ಕೆಲವು ಜನ ಅಂತೆ ನಂಜಿದಾಕ್ಲೇಗೊಂತೆ ಬಾಯಿ ನಾನು ತೊಗೊಂಡಿಪ್ಪುನತೆ ಆಕಳಂತೆ ಪೂರ ಪಾನೊಂದಿತ್ತೇರಿಗೆ ಅಂಚ ಪಣ ಎನ್ನಕ್ಕೆ ಎದಕ್ಕೆ ಬೂರ್ದುಂಡು ಅಂಡಲ್ಲ ಸೈಯಡ್ ಬಂದು ಯಾನು ನಿಕ್ಲೆಲ್ಲ ಗೊತ್ತುಂಡು ಯಾನು ಪಕ್ಕ ಒಯ್ಕ್ಲೆ ರಿಯಾಕ್ಟ್ ಮಾಡ್ಪಾರ ಕೋಪುಜಿ ಅವು ಏಪ ಮಿತಿ ಬೀರು ನಪ್ಪಗನೆ ರಿಯಾಕ್ಟ್ ಮಲ್ಪುನು ಅಂಚ ಐತ ಪಂಡೆರ್ನದಾಲ ಆಪುಜಿ ಬಂದು ಮನ್ಪನೆ ಕುಲ್ಲು ಒಂದು ಉಲ್ಲೆ ಅನೆ ನಿಕ್ಲಿಯ ಪನ್ಪುನ್ಯಾನ್ ಪಣ ಅಂಚ ಪೂರ ಪನ್ಪುನ ಹಾಕಲ್ಲ ಉಲ್ಲೇರು ಅಂದೆ ಒರ್ತಿ ಬೈದಲತ್ತ ಬಾಲೆ ಪತ್ತೊಂದು ಒಂದು ದಾಯ್ ಬೈದೆ ಒಂದು 10-20 ಸರ್ತಿ ಪಂಡೆನದ ಅನ್ನ ಊರುಡ್ಲ ನನ್ನ ಕಂಟಿನ್ಯೂ ಮಲ್ಪುನ ಎಡ್ಡೆಲ್ಲ ಹಾಪುಜತೆ ಅಂಚ ನಮ್ಮನ ಬಂಗ ನಮಕ್ಕಿ ಗೊತ್ತಿಪ್ಪು ಏನಕ್ಕೆ ಬರ್ಪ ಏನ ಕತೆ ಅಂದು ಅಂಚ ಬುಕ್ಕೇನಪ್ಪ ಪಂಡ ಟ್ರೈನ್ದಲ್ಲಿ ಅಂಚೆನೆ ವೀಡಿಯೋ ಹೆಚ್ಚ ಮಲ್ಪರಾತಿಜಿ ಬೊಕ್ಕ ಟ್ರೈನ್ ಏನು ಫೋನ್ ಆಗಲತ್ತ ಒಂದೊಂದು ಜನ ವಿಷಯ ಪನೋಡೆ ದಯಪಂಡ ಮಸ್ತ್ ಜನ ಪನೊಂದುಲ್ಲೇ ಇರತ್ತೆ ಒರ್ತಿ ಬೈದೋಲು ಒಂದು ನಿಜ ಪನ್ಪೆನ್ ಟ್ರೈನ್ ಬಿಡತ್ತೆ ಇಂಕ್ ಮಸ್ತ್ ಎಡ್ಡೆ ಫ್ಯಾಮಿಲಿ ತೆಗ್ದೇರು ಫೋನ್ ಆಗಲ್ಲ ಅಂಚೆನೆ ಕುಡ್ಲ ಮುಟ್ಟ ಇರ್ತೀರು ಏನನ್ನು ಮಸ್ತ್ ಏನನ್ನ ಅವಡ ಜಿಯನ್ನ ಮಸ್ತ್ ಕ್ಯಾರ್ ಮಾಡ್ಕೊಂಡು ಇರ್ತೀರು ಪಂಡ ನಮ್ಮನ್ನು ಊರ್ದಾಗ್ಲೆ ಫ್ಯಾಮಿಲಿ ಪೂರ ಇರ್ತೇನೆ ಹಸ್ಬೆಂಡ್ ವೈಫ್ ಜೋಕುಲ್ ಪೂರ ಪಂದ ಮಸ್ತ್ ಎಡ್ಡೆ ಒಂದು ಮಲ್ತೊಂದಿತ್ತೇರು ಪಂಡ ಅಕ್ಲಿನ ಫ್ಯಾಮಿಲಿದಲೆಕ್ಕನೆ ಪಿರ ಬನ್ನಗಲಂಚೆನೆ 6 ಇಯರ್ಲಿ ಇತ್ತೀಚೆಗೆ ಏನಲೆಕ್ಕನಂಜಿ ಕೊಂಚು ಅರೆಗೆ 2 ಜೋಕುಲು ಇತ್ತೇರು 6 ಫ್ರೆಂಡ್ ಆಯರ್ ಏನ ಲಗೇಜಿಗೆ ಪಂಡ ಆನಲ ಲಗೇಜ್ ಇತ್ತೇನೆ ಜಿಯನ್ನ ಪೊಪ್ಪಲ ಬೇಗ ಬತ್ತಿದ್ದೇರು ಆಂಡಲ್ಲ ಆಯನ ಲಗೇಜ್ ಪೂರ ತೆರ್ಪುನ ಮಲ್ಪುನ ಪೂರ್ಣತೆ ಮಲ್ತೊಂದಿತ್ತೇರು ಮಸ್ತ್ ಖುಷಿ ಆಂಡ್ ಯಾನುಂಡತೆ ಟ್ರೈನ್ಲ 10 ನಿಮಿಷಲ ಏರೆಲ್ಲ ಪಕ್ಕ ನಂಬರ ಪೋಪುಜಿ ಅವಳೆಂಗೆ ಗೊತ್ತು ಟೈಮ್ ತೆತ್ತುಂಡು ಅಂಚ ಪಂಡ ಇತ್ತೆ ಟ್ರೈನ್ಲ ಎಲ್ಲ ಗುರ್ತಾರ ಪಂಡ ಯಾನಿತೆ ಒಟ್ಟೆ ಪೋಂದುಲ್ಲ ಇರ್ಲ ಟ್ರೈನ್ ತಿಕ್ಕೇರು ಬಂದ ಏರ್ಲ ಪೋಪುನಾಕಲ್ ನಿಕುಲ್ಲಂದು ಮಲ್ಪುನಾಗ ಮತ್ತೆ ನಿಕುಲ್ಲ ಜಾಗ್ರತೆ ಇಡಿಪ್ಪುಲೆ ಪಂಡ ಮಾತೆರ್ಲ ಎಡ್ಡೆ ಇಪ್ಪೇರಂದು ಇಜ್ಜಿ ನಮ್ಮಂತ ತೂ ಓಡಾಪುಂಡು ಎಂಚ ಉಳ್ಳೇರಂದು ಒಕ್ಕ ನಮ್ಮನ ಜಾಗ್ರತೆ ನಮ್ಮ ಇಪ್ಪು ಓಡಾಪುಂಡು ಪಂಡ ಯಾನು ಎಂಕ್ ಟ್ರೈನ್ ಎಡ್ಡೆ ತಿಕ್ಕದೇರು ಪಂದ ನಿಕುಲ್ ನಾನು ಮಲ್ಪರ ಕೂಡ್ಚಿ ಅನ್ ಪ್ರತಿ ಒಂಜಿ ವೀಡಿಯೋಡ್ಲೆ ಏನಲ್ಲ ಪನ್ಪುಂಡ 1000 ಸರ್ತಿ ಆಲೋಚನೆ ಮಲ್ಪೆ ಬೊಕ್ಕೆ ಅನ್ ಪನ್ಪೆ ನಿಕ್ಲೆಗ್ ದಯಪಂಡ ಇದ್ದದ ಟೈಮ್ ಮಾತಿರಲ್ಲ ನಂಬರ್ ಆಪುಜತೆ ಅದಕ್ಕೋಸ್ಕರ ದೇರ್ದೇ ಗೊತ್ತು ಎಂಕ್ ಮಾತ್ರ ಎಡ್ಡೆನೆ ತಿಕ್ಕದೇರಿ ಎಂಕದಲ್ಲ ಪ್ರಾಬ್ಲಮ್ ಅಂತ ಇತ್ತೀಜಿ ಎನ್ನ ಸೈಡ್ ಸೀಟ್ ಇತ್ತಾನೆ ಅದೈತೆ ಎಂಕ್ ಕಾರ್ ಬಿಡ್ಪಾದ ಪೂರ ಕುಲ್ಲರ ಒಂದು ಇತ್ತೀಜಿ ಅಕ್ಕಲ್ನ ಸೀಟ್ ಎಂಕ್ ಬುರ್ದು ಕೊರಿಯರು ಅಂಚ ಬೊಕ್ಕೊಂದು ಎಂಕ್ ಖುಷಿದಾದ ಪಂಡ ಎಂಕ್ ಊರ್ದಾಕ್ಲೆ ತಿಕ್ಕೇರತ್ತೆ ಅಂಚ ಮಸ್ತ್ ಖುಷಿ ಒಂದಿತ್ತಡೆ ಅಂಚ ಬೊಕ್ಕ ಮೂರು ಜಾತದ ರಿಕ್ಷಾ ಹೊಡ್ಲಾತೆ ವೀಡಿಯೋ ಮಲ್ದಿಜಿ ಇಲ್ಲಡೆ ಬತ್ತದಲಾತೆ ಏನ ಲಗೇಜ್ ಓಪನ್ ಮಲ್ಪುರ ಪ್ರತಿ ಸರ್ತಿ ಮಲ್ತೊಂದಿತ್ತೆ ಈ ಸರ್ತಿ ಓಲ ಮಲ್ಪರ ಪೋತುಜಿ ಇಲ್ಲ ಏನ ಪೂರ ಬತ್ತದ ಆಯ್ತು ಪೂರ ಮುಗ್ಗಿ ಬೊಕ್ಕೈತೆ ವೀಡಿಯೋ ಮಲ್ತೊಂದಲ್ಲೇ ಪಂಡ ಒಂದು ರೆಸ್ಟ್ ಮಲ್ಪೋಗ ಅಂದ್ ಎಂತ ವೀಡಿಯೋ ಪೂರ ಇತ್ತನತ್ತ ಇನ್ನು ಎಡಿಟ್ ಮಲ್ತ ಪಾಡೊಂದಿತ್ತೆ ಅಂಚ ಉಂಡಿಯಲ್ಲಿ ಮೀನು ಪೂರ 19 ಇತ್ತು ಆಯ್ತಾ ಪೂರ ವೀಡಿಯೋ ಮಲ್ಪರ ಪೋತಿಜಿ ಅವು ಅರ್ಧ ಮುಗ್ಗಿ ಒಂದು ಲವತ್ತಡೆ ಅಂಚ ಬೊಕ್ಕೇನಪ್ಪ ಪಂಡ ಅವೇ ಒಂದೇ ಪಂಡ್ರೆ ಇರ್ತೇನೆ ಇಂಕ ಇನ್ನೇನ ಪಾತೆರಡು ಒಂದು ಸತ್ಯ ಗೊತ್ತಾ ಒಂದಿಜ್ಜಿ ದಾದ ಮಂಡ ಇಂಕ ಅವು ತಿರ್ಗಿ ಪಾತೆರದು ಅಭ್ಯಾಸ ಆದ ಇತ್ತೊಂಚೂರು ಬಾಯಿ ಕಟ್ಲೆಕ್ಕ ಒಂದುಂಡು ಇನ್ನೊಂಜಕ್ಕೆ ನನಗೆ ಅಡ್ಜಸ್ಟ್ ಮಲ್ಪಲೆ ಬೊಕ್ಕೇನಪ್ಪ ಪಂಡ ನನ್ನ ಬೊಂಬೈದ ವೀಡಿಯೋಗಳ ನಿಕ್ಲು ಸಪೋರ್ಟ್ ಮಲ್ಪಲೆ ಬಂದು ಪನ್ಪೇನೆ ಇನ್ನೇನೆಲ್ಲ ಪಾತೆರ್ ನಿರ್ಧಾರ ತಪ್ಪಿತ್ತಂಡ ಸಾರಿ ಕೇಳ್ಬೇದೆ ಪಂಡ ಹೆಂಗೆ ಕಂಫರ್ಟೇಬಲ್ ಒಂದಿಜ್ಜಿನಿ ಪಾತೆರ ಇನ್ನೊಂದು ಗೊತ್ತಾ ಒಂದಿಜ್ಜಿ ನೆಕ್ಸ್ಟ್ ದ ವೀಡಿಯೋ ನಮ್ಮ ತಿಕ್ಕಗ ಆತೇಟ ಮಾತೆರೆಗಳ ಬಾಯ್ ಬಾಯ್.